ಕ್ಷಮಿಸವಡು ಕ್ಷಮಿಸವಡುಂದು ಅಂದಯ್ಯ ನಿಕ್ಕಿತ್ತ ಕ್ಷಮಿಸವಡತ್ತ ದಿಕ್ಕು ನಾರಂಗಾಯದ ಪುಳ್ಳಿನ ಕೊಯ್ಯೋಡು ಪನ್ಪಿನ ಆಸೆ ಕಾರದಿಯ ಒಂಜಿ ಕಾರನು ಅತ್ತ ಹೋಯ್ತು ಮರಕ್ ನನ್ನೊಂಜಿ ಕಾರನು ಯಾನು ನೆಲ ಏನ ಮೈಸಂದೆ ಯಾನು ನೆಲ ಏನ ಚಿತ್ರ ಸ್ಥಾನದ ಕಲಸ ಕಾರದಿಯ ಅಪ್ಪಗ ದಿಕ್ಕು ಮಂಟೆ ಜಯ ಗೊತ್ತದ್ದು ಹೆಚ್ಚಿನ ಗೊತ್ತದ್ದು ಒಳ್ಳೆದು ತೂತು ಒಳ್ಳೆದು ಅದಯ್ಯ ತಾನೇ ನರಮನಿಗೆ ಆಸೆ ಬೋಡಿಗೆ ಅತಿ ಆಸೆ ಅಂಡ ಗತಿಗೆ ಬಿಡು ಈಯೇ ಸಾಕ್ಷಿ ಅಂದಯ್ಯ ತಾನೇ ತೂತಜಿ ತೂತಜಿ ಸರಿಯಾದ ತೋಲ ಕಲಶ ಮುಕ್ಕೋಟಿ ದೇವತೆಗಳನ್ನು ಆನೆ ಬಲ್ತ ಸ್ಥಾಪನೆ అయిన ಚಿತ್ರ ಕಲಶ ಅಂದಯ್ಯ ಗರ್ಭಗುಡಿತ ದೇವರೆಗಳು ಕೈ ಮುಕ್ಕಿನ వంಜೆ ಕಲಶಕ್ಕೆ ಕೈ ಮುಕ್ಕಿನಲ್ಲ వంಜೆ ಐಕ್ ಮಾಡದು ಒಂದೊಂದಲ್ಲ ತಾನೇ ಆಸೆ ಆಸೆ ಐಪ್ಪರ ಬಲ್ಲಿ ಇಂಚ ಐಕ್ ಮಾಡಾದು ತಪ್ಪು ಮಲ್ತ ತಪ್ಪು ಮಲ್ತಿನಾಯೇ ಶಿಕ್ಷೆ ಅನುಭವಿಸೋಡೆ ಉಪ್ಪು ತಿಂದಿನಾಯೇ ನೀರು ಪರೋಡೆ ಆತೆತ್ತು ಮೊರೆತ್ತು ಕೊರ್ರ ಮಸ್ತ್ ಜನ ಮರೆತು ಕೊರ್ಪೇರಿಯ ತಿಂಪುನಾಗ ಆಲೋಚನೆ ಮಲ್ಪಡು ಗೊತ್ತು ಜರ ಅಂದ ನಿಕ್ಕ ಅರೆತ್ತದು ಅರೆಪ್ಪನಗ ನೆನಪಿತ್ತದೋಡು ಅರೆತ್ತಿನಾಯ ಪರೋಡೆ ಐಕು ಮಾಡಾದು ಅಂದ ಈ ಮಾನವ ರೂಪದಾಗ ಮಾತ್ರ ಅಂಚೆನೆ ಇನಿಕಾನಗ ಕ್ಷಮಿಸಾಲೆ ಕ್ಷಮಿಸಾಲೆ ಅಂತ ಬನ್ನೊಂದಿಲ್ಲ ಇನಿಕಾನಗ ನೀನನ್ನು ಕ್ಷಮಿಸಾಂಡ ಎಲ್ಲ ದಾನವು ಊರಗಡು ಧರ್ಮವರಿವ ಧರ್ಮದೇವಲೆ ಏ ಪಗವರಿ ಅಂದು ಅಚ್ಚಂಡ ದೈವಲೆ ಧರ್ಮನಿ ಏನು ಮನುವೇರು ಎಂಕುಲಮ್ಮ ಏನೇ ತಪ್ಪು ಮಲ್ತಡಲ್ಲ ದೈವ ಕ್ಷಮಿಸವೇರು ಅಚ್ಚಂಡ ಏನಲ್ಲ ಮಲ್ಪಲ್ಲಿ ಅಪಗಂಡ ಧರ್ಮ ಒರಿಯುವ ಭೂಲೋಕಡು ಅಧರ್ಮನೇ ಹೆಚ್ಚಿಗೆ ಅವು ಅಚ್ಚದ ಹತ್ರ ದಾದ ತೂಪಿನು ಇಂಬಾಕು ಶಿಕ್ಷೆ ಆವಡ ಆವಡೆ ಐಕೆ ಕಾಯಾರು ಪಡುಲ್ಲೆ ಅತ್ತ ಐಕ್ ಬೇಡದು ಈಮಾನು ಕಾಯ ರೂಪ ಇಪ್ಪುನ ಈಮಾನು ಮಾತೆಲ್ಲ ಒಂಜಾದು ಒಟ್ಟು ಕೊಡಾದು ಮಾಯ ಅಚ್ಚ ಮಲ್ಪಡೆ ಎಲ್ಲ ಅಪ್ಪಣೆ ಪಂಡದ ಬೈದೆ ಎಲ್ಲ ಅಪ್ಪನ ತೋಡು ನೀ ಒಂಜಿ ಎಲ್ಲ ಮುಡ್ದು ಬಿಟ್ಟೆ ಅಪ್ಪಗಪ್ಪನ ನೆನಪಿದ್ದಾಡ ಮಂಜುನಾಥ ಮಾತ ದೇವರ ಬೋಡ ತಿತ್ತೆ ಇತ್ತಿನ ಪಾಪಡು ಅಪ್ಪಗ ದೇವರ ಬೋಡಿಗೆ ಚಾಂಡ ಧರ್ಮ ದೇವಲ ತಾತ ತೂಪರು ಮಾತೆರ್ಲಾಲ ಶಕ್ತಿ ಒಂಜಿ ಮಲ್ಪುದು.